Katolik क्रमांक 10 प्रस्तुत स्टॉल असा कौंटर तुम्ही ಹಾಯ್ ಇಂಕುಲಿತೆ ಮಧ್ಯಾಹ್ನ ரெண்டரை ಗಂಟೆ ரெண்டரை ಗಂಟೆ ಅಂಡ್ ಇತ್ತೆ ಇಂಕುಲ್ಪಿದರ್ದಿನಿ ಕಾರ್ಕಳ ಸಾಂತ್ ಮಾರಿಗೆ ರಿಕ್ಷೋಡ್ ಪೋಂದುಲ್ಲ ಅಂಚೆನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲ ಇರಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಪೋಯಿ ಕಾರ್ಕಳ ಸಾಂತ್ ಮಾರಿಗೆ ಕಾರ್ಕಳದ ಸಾಂತ್ ಮಾರಿ ಆಯ್ನ ನೆಕ್ಸ್ಟ್ ವೀಕ್ಡ್ ಶಿರ್ವದ ಸಾಂತ್ ಮಾರಿ ಉಂಡು ಅಂಚ ಒಂದು ನೆಕ್ಸ್ಟ್ ಇನಿ ಟ್ಯೂಸ್ಡೇ ಇಲ್ಲ ವೆನಸ್ಡೇ ನೆಕ್ಸ್ಟ್ ವೆನಸ್ಡೇ ಶಿರ್ವದ ಸಾಂತ್ ಮಾರಿ ಇಪ್ಪನು ಅಂಚನೆ ಹತ್ತೂರು ಚರ್ಚ್ ಮಸ್ತ್ ಪಿರಾವುದ ಚರ್ಚ್ ಪನ್ಪು ಮಸ್ತ್ ಕಾಲ ಆಂಡ್ ಪನ್ಪುಂಡು ಒಂಜಿ 300 ವರ್ಷ ಆಂಡ್ ಪನ್ಪಿನ ಕೇಂದಿನಿ ಇಂಕ ನೇಬರ್ ಕ್ರಿಶ್ಚಿಯನ್ ಉಲ್ಲೆರ ಗುಲ್ಪನೊಂದಿಪ್ಪೆರ್ ಮಸ್ತ್ ವರ್ಷದ ಪಿರಾವುದ ಚರ್ಚ್ ಬಂದು ಬೊಕ ಐಕ್ ಮಾತ ಧರ್ಮದ ಗುಲ್ಲ ಪೋಪೆರ್ ಬೊಕ ಪರಕೆ ಪೂರ ಪಾಡ್ವೆರ್ ಇಂಕ್ಲಂಚ ಪಾಡ್ರೆ ಇತ್ತಿನ ಪಂದ್ ಯಾನ್ ಚರ್ಚ್ಗೆ ಬೈದಿನಿ ಅಂಚನೆ ಒಂದು ಇಂಕುಲು ಇತ್ತೆ ಪಿಲ್ಲರ್ ಕಾನದಲ್ಪ ಪೋಪ ಪಿಲ್ಲರ್ ಕಾನಡ್ಲ ಒಂಜಿ ಕಾಡ್ದ ನಡುಟು ಈಶ್ವರನ ದೇವಸ್ಥಾನ ಉಂಡು ಇಂದೆ ಎಂಟ್ರೆನ್ಸ್ ಐಕ್ ಪೂರೆಗ್ ಸುಮಾರು ಉಲಾಯ್ ಪೋಡು ಕಾಡ್ದ ಉಲಾಯ್ಡ್ ದೇವಸ್ಥಾನ ಉಂಡು ಬಾರಿ ಪೊರ್ಲುದ ಇಂಕುಲು ಶಿರ್ವಡ್ದು ಬರ್ಪಿನಿ ಅಂಚಾದ್ ಉಡುಪಿ ಸೈಡ್ ಬರ್ಪಿನ ಗಲಿಕ್ ಒಂದೇ ರೂಟ್ ಆದಿಪ್ಪುಂಡು ಇತ್ತೆ ನಿಕಲೆ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ತೋಜೊಂದುಂಡು ಅವೆ ನಿಟ್ಟೆ ಕಾಲೇಜ್ ಇಂಜಿನಿಯರಿಂಗ್ ಕಾಲೇಜ್ ನಿಟ್ಟೆದ ನಿಟ್ಟೆಡ್ದು ಒಂತೆನೆ ದೂರ ಉಂಡು ಹತ್ತೂರು ಚರ್ಚ್ ಮಸ್ತ್ ಫೇಮಸ್ ಉಂಡು ಮಸ್ತ್ ಕಡೆ ತಗುಲು ಬರ್ಪೇರ್ ಅಡಿಗ್ ವಿಡಿಯೋ ಅಂಚನೆ ಎಂಡ್ ಮುಟ ತೂಲೆ ನಿಕುಲು ಒಂದೇ ನಿಟ್ಟೆ ಇಂಜಿನಿಯರಿಂಗ್ ಕಾಲೇಜ್ ಇತ್ತೆ ಹತ್ತೂರು ಚರ್ಚ್ಗ್ ಎಂಟ್ರೆನ್ಸ್ ಎಂಕುಲು ಬತ್ತ ನೆಟ್ಟುಡು ಬೊಕ್ಕಲ ಸುಮಾರ ನಡತೊಂದು ಪೋಪಿನಂಡ ಒಂಜಿ 3 ಕಿಲೋಮೀಟರ್ ಆವು ಜಾಸ್ತಿನೇ ಉಂಡು ಇತ್ತೆ ರಿಕ್ಷಾ ಅರ್ಧ ಮುಟ್ಟ ಪೋಪುಂಡು ಅಡ್ದು ಬೊಕ್ಕ ನಮ್ಮ ನಡತೊಂದೆ ಪೋಡಾಪುಂಡು ರೆಡ್ ಸೈಡ್ ಇಡ್ಲ ಪೂರ ಮಾರ್ಕೆಟ್ ತಾಗದ್ ಬಾರಿ ಶೋಕು ಆಪುಂಡು ಖುಷಿ ಆಪುಂಡು ತೂವರೆಗ್ ಒಂದು ಸಂಡೇಗೆ ಶುರು ಆತುಂಡು ಯಾನ್ ಪೋತಿನ 2ನೇ ದಿನ ಅಂಚ ಯಾನ್ ಮಂಡೇಗ್ ಚರ್ಚಿಗೆ ಪೋತೀನಿ ಇಡೆ ಮುಟ್ಟನೆ ರಿಕ್ಷಾ ಪೋಪುಂಡು ನೆಡ್ದು ಎದುರು ನಮ ನಡತೊಂದು ಪೋಡಾಪುಂಡು ಪಂಡ ಇಂಕುಲು ಪೋತಿನ ಟೈಮ್ ಮಸ್ತ್ ದೆಂಬು ಇತ್ತುಂಡು ದೆಂಬು ಅಂಚಿಂಚಿಡ್ ಪೂರ ಮಾರ್ಕೆಟ್ ತಾಗದುಂಡು ಬೊಕ್ಕ ದೆಂಬುಲ ಜಾಸ್ತಿ ಇತ್ತುಂಡು ಸಾಂತ್ ಮಾರಿ ಪಂಡ ಇಂಕ್ ಫಸ್ಟ್ ಎನ್ನು ಕಲ್ಲಿಂಗಡ್ ಬಚ್ಚಂಗಾಯಿ ಪನ್ಪನಮ ಅವೇ ದೈ ಪಂಡ ದುಂಬು ಶಾಲೆ ಪೋಂದಿಪ್ಪನ ಎಂಕಲೆ ಫಸ್ಟ್ ಒಂಜೊಂಜಿ ಪೀಸ್ ಪಂಕ್ ದಕುಲು ದಿಯೊಂದಿತ್ತೆ ಸ್ಲೈಸ್ ಲೆಕ್ಕ ಅವಗೆ ತೊಂತೀನಿ ₹2 ಅವು ಕೊರೊಂದಿತ್ತೆರ್ ಬಾರಿ ಖುಷಿ ಆವೊಂದಿತ್ತು ನಾವು ತಿಂಡ್ರೆ ಅವೇ ನೆನಪುಂಡು ಇತ್ತೆಲ
ಬೊಕ ಚರ್ಚ್ಡ್ ಕ್ಯಾಂಡಲ್ ಪೊತ್ತವನ ಒಂಜಿ ಉಂದುಪ್ಪುಂಡು ಪರಕೆ ಇಪ್ಪುಂಡು ಅಂಚನೆ ಒಂದು ಪರಕೆ ಪಾಡ್ನ ಮಸ್ತ್ ಜನಕ್ ಜೋಕುಲು ದಾಂತಿನಕಲೆಗ್ ಬೊಕ ಏನೆಲ್ಲ ಕೈಕರ್ ಬೇನೆಗ್ ಕೆಡು ಬೊಕ ಆಣಿ ಪೂರ ಹಾತಿನ ಮಾತೆಕ್ಲ ಮಸ್ತೆಕ್ ಮುಲ್ಪ ಪರಕೆ ಪೂರ ತಿಕ್ಕೊಂಡು ಸೈಂಟ್ ಲಾರೆನ್ಸ್ ಚರ್ಚ್ ಉಂದೇ ಕಾರ್ಕಳದ ಒಂದು ಬತ್ತಿ ಪೊತ್ತವನ ಕ್ಯಾಂಡಲ್ ಪೊತ್ತವನ ಜಾಗ ಉಂದು ಇಂಕುಲು ಮಂಡೆಗ್ ಪೋತಿನಿ ಮಧ್ಯಾಹ್ನದ ಬೋರ್ದು ಅಂಚ ಆತ್ತೊಂಜಿ ರಶ್ ಇತ್ತುಜಿ ಬೊಕ ಚರ್ಚ್ದ ಸುತ್ತದ ವ್ಯೂ ತುಲೆ ಸೊ ಇಂಕ ಚರ್ಚ್ ಪೋದಿತ್ತೆ ರಿಟರ್ನ್ ಬರೋಂದುಲ್ಲ ಮುಲು ಹಲ್ವಾ ಉಂಡು ಬೇತೆ ಬೇತೆ ಫ್ಲೇವರ್ದ ಪೂರ ನಿಗುಲು ಏನ್ ಮೌಂಟ್ ಮೇರಿ ಚರ್ಚ್ದಲ್ಲ ವಿಡಿಯೋ ಪಾಡ್ದಿತ್ತೆ ಅಂಚ ಐಟ್ಲ ತೂದಿಪ್ಪರ್ ಚರ್ಚಿಡ್ ಪೂರ ಇಂಚನೆ ಜಾಸ್ತಿ ಅದು ಹಲ್ವಾ ಪೂರ ತಿಕ್ಕೊಂಡು ಬಂದು ಇಂಚನೆ ಮಸ್ತ್ ಕಡೆಡ್ ಕಲಿಂಗಡ್ದ ರಾಶಿ ಪಾಡ್ದೆರ್ ರೆಡ್ ಟೈಪ್ದ ಬರ್ಪುಂಡು ಒಂಜಿ ಉಂದು ಕಡೆಡ ಒಂಜಿ ಮಸ್ತ್ ಮೆಲ್ಲನ್ಲ ಇತ್ತಂಡು ಸಿಂಪಲ್ ರಿಟರ್ನ್ ಬತ್ತ ಒಂದು ವಿಡಿಯೋ ನಿಗಲ ಇಷ್ಟ ಒಂಜಿ ಲೈಕ್ ಮಲ್ಪೆ ಓಕೆ ಬಾಯ್.